ಹಲೋ ಹಾಯ್ ಕಣಿಚಿವ ಜೋಕುಲ್ ಪೂರ ಐತೆ ನಾನೇ ತೋದಲ್ಲಿ ರೆಂಗ್ ನಾಚಿಗೆ ಅವನ್ ಮಸ್ತುಂಡು ಮೂಲು ಆಂಡ ಇಟ್ ಕೆಲವು ಬಾರಿ ಜೋರು ಇತ್ತೆ ನೀರುಂಡತ ಮುಲ್ಪ ಫುಲ್ ಒಂಜಿ ಟೈಮ್ ಫುಲ್ ನೀರು ನೆಟೆ ಖಾಲಿ ಆಪುಂಡು ಮಲ್ಪು ಇರ್ಪಂಡ ಐಡ್ದು ಒಂಜಿ ಚೂರ್ ನೀರಿನ್ ದೆತ್ತದು ಅವೆನ್ ದೇವೆರ್ನ ಎದುರುಡು ಪ್ರಾರ್ಥನೆ ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್ ಇತ್ತೆ ತೂಲಿ ಮೂಲು ಗಂಟೆ ಆಜರೆಕ್ 5 ನಿಮಿಷ ಉಂಡು ಸೊ ಆಜರೆಕ್ ಮುಲ್ಪ ಬ್ರೇಕ್ಫಾಸ್ಟ್ ರೆಡಿ ಆಪುಂಡು ಎಂಕ್ಲ ಹೋಟೆಲ್ ಡೇ ಉಂಡು ಸೊ ತಿನ್ನೊಂದು ಇನಿ ಒಂಜಿ ಬ್ಯೂಟಿಫುಲ್ ಜಾಗಕ್ಕೆ ಪೋವೊಂದುಲ್ಲ ಕಾಡೆದ ವ್ಲಾಗ್ಸ್ ನಿಕುಲ್ ದಾದ ತೂದಿತ್ತಾರತ ಐತ ಕಂಪ್ಲೀಟ್ ಚೇಂಜ್ ಉಂಡು ಈ ವ್ಲಾಗ್ ದಾಯಪಂಡ ಇನಿ ಪೋವೊಂದುಪ್ಪುನ ಜಾಗನೇ ಅಂಚಿನ ಸೊ ಈ ವಿಡಿಯೋನ ಎಂಡ್ ಮುಟ್ಟ ತೂಲೆ ಇನಿ ಅಂಚನೆ ಎಂಕಲೆಗ್ ಇನಿ ಎಂಕುಲು ಪಿದಾಡುನು ಪಿರ ಇನಿ ಎಂಕಲೆಗ್ ಬಯ್ಯ ಆಜೆ ಗಂಟೆಗ್ ಬಸ್ ಉಪ್ಪುನು ಸೊ ಆ ಜಾಗ ಅಂತೂ ಒಂದು ಬೊಕ್ಕ ಮುಲ್ತೊಡ್ದು ಪಿದಾಡುನು ಅಂಚ ತೂಕ ಎಂಕುಲ್ ಬುಕ್ ಮಲ್ದಿನ ಹೋಟೆಲ್ ಡೇ ಎಂಕಲೆಗ್ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ದ ಆಪ್ಷನ್ಲ ಇತ್ತಂಡು ಸೊ ವೈ ನಾಟ್ ಟ್ರೈ ಮಲ್ಪುಗ ಪಂದು ಎಂಕುಲ್ ಕಾಂಡೆ ಆಜರೆಕ್ಕೆ ಬತ್ತ ಬೇಗ ಮೂಲು ಬೀಫ್ ಪೋರ್ಕ್ ಪೂರಲ ಉಪ್ಪುಂಡು ನಮಕ್ ದಾದ ಬೋರ್ಡು ಅವೆನ್ ನಮ್ಮ ಪಾಡೋನು ನಾತೆ ಎಂಕುಲಿನಿ ಪೋಡಾಯಿನ ಜಾಗಗ್ ಬೇತೆ ಓ ಟ್ರಾನ್ಸ್ಪೋರ್ಟೇಷನ್ಲ ಇಜ್ಜಿ ಫೆರಿಡ್ ಮಾತ್ರ ಪೋಯರ್ ಆಪಿನಿ ಅಂಚ ಅದು ಫೆರಿದ ಕೈತಲ್ ಬತ್ತ ಹಲೋ ಹಾಯ್ ಕಣಿಚಿವ ಗೈಸ್ ಎಂಕುಲಿತ್ತೆ ಮಿಯಾಜಿಮಾ ಪನ್ಪಿನ ಒಂಜಿ ಬ್ಯೂಟಿಫುಲ್ ಐಲ್ಯಾಂಡ್ ಪೋವೊಂದುಲ್ಲ ಜೋಕುಲ್ ಪೂರ ಐತೆ ನಾನೇ ತೋದಲ್ಲಿ ರೆಂಗ್ ನಾಚಿಗೆ ಅವನುಂಡು ಬಟ್ ಅಕಲೆ ದಾಲ ಅರ್ಥ ಆಪುಜಿ ಅಂಚ ಅದು ಪರದಿಜ್ಜಿ ಎಂಗುಲಿತ್ತೆ ಹಿರೋಶಿಮಾ ಸ್ಟೇಷನ್ ಹಿಡ್ದು ಇಡೆಗ್ ಬರ್ರೆ 2 ಗಂಟೆ ತಾಗುಂಡು ಒಂದೊಂತೆ ದೂರ ಉಂಡು ಬಟ್ ಮುಲ್ಪಡ್ದಿತ್ತು ಐಲ್ಯಾಂಡ್ ಪೋಡಾಣ ಎಂಕುಲ್ ಫೆರಿಡ್ ಪೋಡು ಸೊ ಅಂಚ ಅದು ಇತ್ತೆ ಫೆರಿಗ್ ಮಿತ್ತಾಡ್ದ ಮುಲ್ಪಡ್ದೆ ಇತ್ತು ಅರ್ಧ ಗಂಟೆ ಜರ್ನಿ ಉಂಡು ಎಂಕಲೆಗು ಒಂದು ಐಲ್ಯಾಂಡ್ ಮಾತ್ರ ಸಖತ್ ಬ್ಯೂಟಿಫುಲ್ ಉಂಡುಗೆ ತೂಕ ಅಡೆ ಪೋದು ಎಂಚ ಉಂಡು ಪಂದು ನಿಕಲೆಗ್ಲ ತಚ್ಪವ್ಯಾನ್ ಇನಿ ಎಂಕುಲ್ ಪೋಂದುಪ್ಪುನ ಜಾಗ ಮಿಯಾಜಿಮಾ ಐಲ್ಯಾಂಡ್ ಪಂದು ದೂರಡು ತೋಜೊಂದುಂಡದ ಕಡಲ್ದ ನಡುವುಟು ಉಪ್ಪುನು ಅಂಚ ಅದು ಇಡೆಗ್ ಫೆರಿಡೆ ಪೋಡಾಪುಂಡು ಐಲ್ಯಾಂಡ್ಗೆ ರೀಚ್ ಆಯ್ನ ಸ್ಟಾರ್ಟಿಂಗ್ ಪಾಯಿಂಟ್ ಡೆ ಒಂಜಿ ಬೋರ್ಡ್ ಉಂಡು ಮೂಲು ವೈಲ್ಡ್ ಜಿಂಕೆಲು ಉಂಡು ಅಂತ ಹುಷಾರಾದ ಉಪ್ಪುಲೆ ಪಂದು ವಾವ್ ಎಂಚ ಮನುಷ್ಯರು ತಿರ್ಗೊಂದುಲ್ಲೇರತ ಅಂಚನೆ ಮೂಲು ಜಿಂಕೆಲ್ಲ ತಿರ್ಗೊಂದು ಉಪ್ಪುಂಡು ಬಟ್ ಒಂತೆ ಹುಷಾರಾದ ಉಪ್ಪುಡು ದಾಯಪಂಡ ಕೆಲವು ಜಿಂಕೆಲು ಅಂತೆ ಜೋರುಂಡುಗೆ ಪೂರಲ ಅಂಚ ಇತ್ತುಜಿ ಮಸ್ತ್ ಸಾದು ಜಿಂಕೆ ಎಲ್ಲ ಇತ್ತುಂಡು ಮಸ್ತ್ ಖುಷಿ ಆಂಡೆ ಎಂಕಲೆಗು ನಂತೂದು ಈ ಮಿಯಾಜಿಮಾ ಐಲ್ಯಾಂಡ್ ದ ಮೇನ್ ಅಟ್ರಾಕ್ಷನೇ ಈ ಟೋರಿ ಗೇಟ್ ಏತ್ ಬ್ಯೂಟಿಫುಲ್ ಆದುಂಡು ತುಲೆ ಕಡಲ್ದ ನಡುವುಟಿತ್ತಿಲಕ ತೋಜುಂಡು ಗೈಸ್ ಎನ್ನ ಪಿರವಡು ಒಂಜಿ ಟೋರಿ ಗೇಟ್ ತೋಜೊಂದುಂಡತ ಒಂದಿಕ್ ಫ್ಲೋಟಿಂಗ್ ಟೋರಿ ಗೇಟ್ ಅಂದು ಪನ್ಪೆರು ಒಂದು ಆ್ಯಕ್ಚುಲಿ ಈ ಐಲ್ಯಾಂಡ್ ದ ಫೇಮಸ್ ಸ್ಪಾಟ್ ಸೊ ಒಂದು ದಾದ ಪಂಡ ಇತ್ತೆ ನೀರುಂಡತ ಮುಲ್ಪ ಫುಲ್ಲು ಒಂಜಿ ಟೈಮಡು ಫುಲ್ ನೀರು ನೆಟೆ ಖಾಲಿ ಆಪುಂಡು ಐಕ್ ಲೋಟ ಇಡ್ ಅಂತ ಪನ್ಪೆರು ಪಂಡ ಲೋಟ ಇಡುಪುನ ನೀರು ಫುಲ್ ಖಾಲಿ ಆಪುಂಡು ನಮ್ಮ ಟೋರಿ ಗೇಟ್ದ ಕೈತಲ್ ಮುಟ್ಟ ಪೋಲಿ ನಡತೊಂದು ಇತ್ತೆ ಮೂಲು ನೀರು ಉಂಡು ದಿನಾಟು ಕೆಲವೊಂಜಿ ಗಂಟೆ ಮುಲ್ಪ ಲೋಟ ಇಡುಪುಂಡು ಅಂಚನೆ ಕೆಲವು ಪೊರ್ತು ಹೈಟ ಇಡುಪುಂಡು ಸೊ ಗೊತ್ತು ಜೀನಿ ಎಂಕಲೆಗ್ ರಡ್ಲ ತುಯರ ಆಪುಂಡ ಇಜ್ಜ ಪಂದು ತೂಕ ಇತ್ತೆ ಎಂಕುಲ್ ಬನ್ನಾಗ ಇತ್ತೆ ಆತೊಂಜಿ ಹೈಲ ಇಜ್ಜಿ ಬಿಕಾಸ್ ಹೈಟ ಇಡುಪುನ ನೀರು ಮಸ್ತ್ ಮಿತ್ತು ಮುಟ್ಟ ಉಪ್ಪುಂಡು ಅವು ಅರ್ಧ ಟೋರಿ ಗೇಟ್ ಮುಚ್ಚಿದು ಉಪ್ಪುಂಡುಗೆ ಇತ್ತೆ ಆತೊಂಜಿ ನೀರು ಇಜ್ಜಿ ತೂಕ ಆಪುಂಡು ಪಂದು ಎಂಕುಲ್ ಇತ್ತೆ ನನೊಂಜಿ ನೆಟೆ ಜಾಗ ಉಂಡು ಅಡೆ ಪೋದು ಬರ್ಪ ಆತ ಮುಟ್ಟ ಒಂದು ದಾದ ಆದುಪ್ಪುಂಡು ತೂಕ ಸದ್ಯಗಿತ್ತೆ ಒಂದೊಂದುಲೆ ಏತು ಮುಟ್ಟ ನೀರು ಕವರ್ ಆತುಂಡು ಪಂದು ಮೂಲ್ತುಲೆ ಹೈ ಟೈಡ್ ದ ಟೈಮ್ಡ್ ನೀರು ಸುಮಾರು ಎದೂರ್ ಮುಟ್ಟ ಬರ್ಪುಂಡು ತೂನಗನೆ ಗೊತ್ತಾಪುಂಡು ನೀರ್ದ ಪಸೆ ಉಂಡು ನನಲ ಗೈಸ್ ಎಂಕುಲಿತ್ತೆ ಈ ಐಲ್ಯಾಂಡ್ದು ಒಂಜಿ ಮೌಂಟ್ ಮಿಸೆನ್ ಅಂದುಂಡು ಸೊ ಅಡೆಗ್ ಪೋವೊಂದುಲ್ಲ ಅವಲ ಬಾರಿ ಶೋಕ್ ಉಂಡುಗೆ ಬಟ್ ಅಡೆ ಪೋಡಾಂಡ ಐತೆ ನಮ್ಮ ಈ ಐಲ್ಯಾಂಡ್ದು ಕೇಬಲ್ ಕಾರ್ ದೆತ್ತೊಂದು ಪೋಡು ಸೊ ಕೇಬಲ್ ಕಾರ್ ಸ್ಟೇಷನ್ಗೆ ಪೋವೊಂದುಲ್ಲ ತೂಕ ಮೌಂಟ್ ಮಿಸೆನ್ ತುಯ್ಯರೆ ಎಂಚ ಉಂಡು ಪಂದು ಅವ್ಲ ಒಂಜಿ ವಿಶೇಷ ಉಂಡು ಅವು ದಾದ ಪನ್ಯ ನಾಡೆ ಪೋಯಿನೆ ಪನ್ಪೆನಿಕಲೆ ಎಸ್ ಎಂಕುಲಿತ್ತೆ ಟಿಕೆಟ್ ದೆತ್ತೊಂಡ ಮೂಲು ಮೌಂಟ್ ಮಿಸೆನ್ದ ಒಂದೊಂಜಿ ಮ್ಯಾಜಿಕಲ್ ಮೌಂಟೇನ್ಗೆ ಕೇಬಲ್ ಕಾರ್ ಸ್ಟೇಷನ್ಗೆ ಅಂತ ನಡಪರ ಇತ್ತಂಡು ಬಟ್ ನಡತೊಂದು ಪೋಪಿನ ಹಾದಿಲ ಶೋಕ್ ಇತ್ತಂಡು ಸುಮಾರಾತ್ ಜಿಂಕೆ ತುಯ್ಯ ಅಂಚನೆ ಕೊಯ್ ಫಿಶ್ ದ ಪಾಂಡಲ್ ಇತ್ತಂಡು ಖುಷಿ ಆಂಡ್ ಇನಿ ವೆದರ್ ಎಡ್ಡೆ ಉಂಡು ಆ್ಯಕ್ಚುಲಿ ಇನಿ ಎಂಕುಲ್ ಬರ್ಸ ಮಸ್ತ್ ಪೋಡಿಯೊಂದಿತ್ತ ಬರ್ಸ ಇಜ್ಜಿ ಮುಗಾಲುಂಡು ಬಟ್ ಶೋಕ್ ಉಂಡು ಆಂಡಲ ನನೊಂಜಿ ವಿಷಯ ಮೂಲ ಆಟಮ್ ಸೀಸನ್ಡ್ ಫುಲ್ ಒಂದು ಪೂರ ಮೋಮೆಜ್ಜಿದ ಆಟಮಡ್ ಬೈದುಂಡ ಫುಲ್ ರೆಡ್ ಇದ್ದದು ಕುಡಲ ಶೋಕ್ ಆತು ಹಾಂ ಎಲ್ಲೋ ಇಶ್ ಅವನ್ ಬೈದುಂಡು ಸೊ ನೆಕ್ಸ್ಟ್ ಮಂತ್ ಮೇನಿ ಬೈದುಂಡ ಭಾರಿ ಶೋಕ್ ಇತ್ತದು ನನ್ನಲ್ಲ ಯಪ್ಪ ಮುಲ್ತು ಕೂಡ ಮಿತ್ತ ರೋಡಿತ್ತೆ ಎಂಕಿತ್ತೇನೆ ಆಲ್ರೆಡಿ ಸಾಕಾಂಡು ಕೇಬಲ್ ಕಾರ್ದಡೆ ಪೋಯರ್ನೇ ಈತ ಪೂರ ಮಿತ್ತ ರೋಡು
ನನ್ನ ಕೆಲವರ ಡೈರೆಕ್ಟ್ ಹೈಕಿಂಗ್ ಮಲ್ತು ಹೋಗ್ಪೇರು ಅಕ್ಲನ ಗತಿ. ಆ್ಯಕ್ಚುಲಿ ಆರಾಮದು ಒಂಜಿ ದಿನಕ್ಕೆ ಬರ್ಪಿನಂಡ ಮೂಲ ಹೈಕ್ ಮಲ್ತೊಂದೆ ಪೋಲಿ ಅಂತೂ ಇಂತೂ ಬತ್ತ ಕೇಬಲ್ ಕಾರ್ದ ಸ್ಟೇಷನ್ಗೆ. ಎಂಕುಲ್ ಟಿಕೆಟ್ ಆಲ್ರೆಡಿ ದೆತೊಂದಿತ್ತ ಏಜೆಂಡ ಮುಲ್ಪಲ್ಲ ದೆತೊನೊಲಿ ದೆತೊಂದು ನಮ್ಮ ಮಿತ್ತು ಪೋಡು ಅಲ್ಪ ಕೇಬಲ್ ಕಾರ್ ಬರ್ಪುಂಡು. ಆ್ಯಕ್ಚುಲಿ ಎಂಕಲೆಗೆ ಈ ಮೌಂಟೇನ್ ಬರ್ಪಿನ ಪ್ಲ್ಯಾನ್ ಇತ್ತು ಜಿ, ಸಡನ್ ಪ್ಲ್ಯಾನ್ ಆಯ್ನಿ. ಮಸ್ತ್ ಪೊರ್ಲುಂಡುಗೆ ಒಂದು ಮೂಲು ಟಿ ವಿಡ್ಲ ಪಾಡೊಂದಿತ್ತೆ ರೈತ ಸೀನ್ ಪುರ. ಮುಲ್ಪ ಎಂಚ ಪಂಡ ಒಂದೊಂದೇ ಜನನೇ ಬುಡ್ಪಿನಿ ಒಂಜಿ 2 minutes ವೆಯ್ಟ್ ಮಲ್ಪರೆ ಇತ್ತಂಡು. ಫಸ್ಟ್ಗೆ ರೋಪು ಎಡ್ ಪೋಯರೆ ವ್ಯೂ ಅಂತೂ ಸಖತ್ ಎಡ್ಡೆ ಇತ್ತಂಡು. ಎಂಕಲೆಗ್ ಮಸ್ತ್ ಇಷ್ಟ ಅಂಡು ಉಲ ಎಡ್ದು ಕುಲೊಂದು ತೂನಗ ಕಂಪ್ಲೀಟ್ ಸುತ್ತಮುತ್ತ ತೋಜುಂಡು. ಮುಲ್ಪಡ್ದು ನೆಕ್ಸ್ಟ್ ಸ್ಟೇಷನ್ ನಮ್ಮ ಚೇಂಜ್ ಮಲ್ಪೊಡು ರೋಪು ಎಡ್ದು ಕೇಬಲ್ ಕಾರ್ಡ ಕುಲ್ಲೆ ತಂಪೋಪೇರು ಉಂದೊಂತೆ ಮಲ್ಲ ಉಪ್ಪುಂಡು. ಉಂದೇಟ್ ಒಂಜಿ 10 to 15 members ಉಂತುನಾತು ಜಾಗ ಉಪ್ಪುಂಡು. ಮುಲ್ಪಡ್ದ ಕುಲು ಉಂದೇಟ್ ನಮ್ಮನ್ನು ಮಿಸೆನ್ ಮೌಂಟೇನ್ಗೆ ಲೆತಂಪೋಪಿನಿ. ವಾವ್, ಸೀರಿಯಸ್ಲಿ ಬ್ಯೂಟಿಫುಲ್. ಬಾರಿ ಶೋಕುಂಡು ಈ ಜಾಗ. ಮೋಡದ ನಡೂಟು ಉಂತೊಂದಿಲಕ ಫೀಲ್ ಆಪುಂಡು. ಅಂಚೆನೆ ಮಿತ್ತುಡೊಂಜಿ ಒಬ್ಸರ್ವೇಟ್ರಿ ಉಂಡು ಅಲ್ಪಡ್ದು ನಮ್ಮ ಕಂಪ್ಲೀಟ್ ಆದು ತೂವೋಲಿ. ಸಮುದ್ರದ ನಡೂಟು ಸುಮಾರು ತೆಲೆಲ್ಲಿ ಐಲ್ಯಾಂಡ್ ಉಂಡು. ಅಂಚೆನೆ ಕೇಬಲ್ ಕಾರ್ ಬರ್ಪಿನ ಪೋಪಿನ ಪೂರ ಕಂಪ್ಲೀಟ್ ಆದು ಬಾರಿ ಶೋಕುಡು ತೂವೋಲಿ ಈ ಜಾಗಡ್. ಇತ್ತೆ ಎಂಕಲೆಗ್ ದೂರಡೊಂಜಿ ಅಲ್ಪ ತೋಜೊಂದುಂಡತ ಅಡೆಗು ಪೋಡು. ಸೊ ಅಡೆ ನಡತೊಂದೆ ಪೋಯರೆ ಬೇತೆ ಆಪ್ಷನ್ ಇಜ್ಜಿ ಬಟ್ ಎಡ್ಡೆ ಉಂಡು. ನಡು ನಡುಟು ಸುಮಾರಾತ್ ಎಲ್ಲೆಲ್ಲಿಯ ಸ್ಟ್ಯಾಚ್ಯೂ ಟೆಂಪಲ್ ಪೂರ ತುಯ್ಯರೆ ತಿಕ್ಕಂಡು. ನಿಕಲೆಗೆ ಈ ಜಾಗದ ವಿಶೇಷತೆದ ಬಗ್ಗೆ ಅನ್ಪನೋಡು. ಈ ಮಿಸೆನ್ ಮೌಂಟೇನ್ದ ಮಿತ್ತುಡು ಒಂಜಿ ಗುಡಿ ಉಂಡು. ಇತ್ತೆ ನಿಕುಲ್ ದಾದ ಮೂಲು ತೂವೊಂದುಲ್ಲರತ ಉಂದುವೆ ಮೂಲು 1200 ವರ್ಷದಿಂಚಿಲ ಒಂಜಿ ದೀಪ ಬೆಳಗೊಂದುಂಡು. ಅವೆನ್ ಈತು ಮುಟ್ಟ ಏಪಲ ತೆಕ್ಕರೆ ಬುಡ್ತುಜೇರ್ಗೆ. ಮುಲ್ಪದ ಜನಕಲ್ನ ನಂಬಿಕೆದಾದ ಪಂಡ ಆ ತೂತ ಗೆಂಡಡ್ ಬೆಚ್ಚ ಆಯಿನ ನೀರು ಮೂಲೊಂಜಿ ಅಂಡೆ ದೀತೆರತ ಐತೊಲ ಈ ನೀರುಂಡು ಒಂತೆ ಬೆಚ್ಚ ನೀರು ಉಪ್ಪುಂಡು. ಸೊ ಅವೇನು ಪರಂಡ ನಮ್ಮದಾಲ ಹೆಲ್ತ್ ಪ್ರಾಬ್ಲಮ್ಸ್ ಇತ್ತಂಡ ಕಮ್ಮಿ ಆಪುಂಡು ಪನ್ಪಿನ ನಂಬಿಕೆ. ಐಕ್ ಮೂಲ್ ದಾದ ಮಲ್ಪು ಇರ್ಪಂಡ ಇಡೇ ಬರ್ಪಿನ ಪ್ರತಿ ಒರಿಲ ಆ ಅಂಡೆಡ್ದು ಒಂಜಿ ಚೂರ್ ನೀರನ್ ದೆತುದು ದೇವೆರ್ನ ಎದುರು ಪ್ರಾರ್ಥನೆ ಮಲ್ತದು ಆ ನೀರನ್ನು ಪರ್ಪಿನಿ ಪಂಡ ಎಡ್ಡೆ ಆಪುಂಡು ಪಂದು ನಂಬಿಕೆ. ಎನ್ನ ಲಾಸ್ಟ್ ವ್ಲಾಗ್ಡ್ ಹಿರೋಶಿಮದ ಫ್ಲೇಮ್ ಆಫ್ ಪೀಸ್ ತೂದಿತ್ತಾರತ ಐಕ್ ತೂಲ ಮುಲ್ಪಡ್ದೆ ಪತಂಪೋತಿನ್ಗೆ. ಮೂಲು ಮಿತ್ತುಡು ಟಾಪ್ಡ್ ಕೆಲವೊಂಜಿ ಕಲ್ಲುಡು ಕೆತ್ತುದಿನ ದೇವೇರ್ನ ಮೂರ್ತಿಲು ಪೂರ ಇತ್ತುಂಡು. ಅಂಚೆನೆ ಮುಲ್ಪಲ ಒಂಜಿ ಒಬ್ಸರ್ವೇಟ್ರಿ ಉಂಡು. ಮೂಲು ಬೋಡಾಡ ನಮ್ಮ ಏತ್ ಪೊರ್ತುಲ ಕುಲೋನೊಲಿ ಮುಲ್ಪಡ್ದುಲ ವ್ಯೂ ಬಾರಿ ಶೋಕ್ ತೋಜುಂಡು. ಆ್ಯಂಡ್ ಅಲ್ಪ ತೂಲೆ ದೂರಡು ತೋಜೊಂದುಂಡತ ಎಕಡ್ ಸ್ಟಾರ್ಟಿಂಗ್ಡ್ ಅಲ್ಪ ಇತ್ತೀನಿ ಎಂಕುಲು ಅಲ್ತಿಡ್ದು ಇಡೇ ಮುಟ್ಟ ಬತ್ತೀನಿ. ಮೆಲ್ಲ ಪೋಲೆ ಅಮ್ಮ ಬಚ್ಚಿದು ಪೋಂಡು ಎಂಕಲೆ ಅಂತೂ ಇಂತೂ ಬತ್ತ. ಹಾಂ ದಯಪಂಡ ನಾನು ಪ್ರಿಪೇರ್ ಆದ ಬೈಜಿ ಹೈಕಿಂಗ್ ಚಪ್ಪಲ್ಡು ಒಯ್ದೀನಿ. ಸೊ ಅಂಚಾದಂತ ಕಷ್ಟ ಬಟ್ ಫಿನಿಶ್ ಮಲ್ತ. ಆಂಡ್ ಇತ್ತೆ ಅಂಚೆನೆ ಕೇಬಲ್ ಕಾರ್ ಬೊಕ ರೋಪುವೆ ಪತೊಂದು ಎಕಡೆಂಚ ಮಿತ್ತು ಬತ್ತಾತ ಅಂಚೆನೆ ಇತ್ತೆ ತಿರ್ತು ಪೋಪಿನ್. ತಿರ್ತು ಬತ್ತಿನ ತಕ್ಷಣ ಮೂಲೊಂಜಿ ಸ್ಟ್ರೀಟ್ ಲಕೌಂಡು ಸುಮಾರಾತ್ ಶಾಪಿಂಗ್ ಪೂರ ಮಲ್ಪೊಲಿ ನಮ್ಮ ನೆಟೆ. ಪ್ರತಿ ಜಾಗಗ್ ಪೋಯಿನಲ್ಪಲ ಫ್ರಿಜ್ ಮ್ಯಾಗ್ನೆಟ್ ಒಂಜಿ ದೆತೊನ್ವ ಎಂಕುಲು. ಅಂಚಾದು ಹಿರೋಶಿಮಾಗ್ ಬೈದಿನ ನೆನಪುಡು ಮುಲ್ಪಲ ಒಂಜಿ ದೆತೊನುಗ ಪಂದು ನಾಡೊಂದಿತ್ತ ಒಂಜಿ ಎಂಕಲೆಗೆ ಇಷ್ಟ ಅಂಡು. ಸೊ ಅಂಚಾದು ನೋನ್ ಎಂಕುಲು ದೆತೊನೊಂದುಲ್ಲ. ನಿಕುಲು ಓಲಾಂಡಲ ದಾಳಿಂಬೆದ ಮರ ತೂತರ ಯಾನಂತೂ ಎನ್ನ ಲೈಫ್ ಡೇ ಫಸ್ಟ್ ಟೈಮ್ ಯಾನ್ ದಾಳಿಂಬೆದ ಮರ ತೂವೊಂದುಪ್ಪುನ್ ಖುಷಿ ಅಂಡ್ ಆ್ಯಕ್ಚುಲಿ ಎಂಕ್ ತೂದು. ಆ್ಯಂಡ್ ಎಸ್ ಯಾನ್ ಎಕಡೆ ನಿಕಲೆಗ್ ಪಂಡೆತ ಲೋಟ ಇಡುಪ್ಪುನಗ ಟೋರಿಗೇಟದ ಕೈತಲ್ ಪೋಲಿ ನಮ್ಮ ಪಂದು ಇತ್ತೆ ತುಲೆಗೆ ಏತು ಜನ ಅಲ್ಪ ತೋಂದೇರು ಎಕಡು ಫುಲ್ ನೀರು ಇತ್ತಂಡತ ಇತ್ತೆ ತುಲೆ ಒಂತೆ ಖಾಲಿ ಆತಂಡು. ಇತ್ತೆ ಎಂಕುಲು ಮಧ್ಯಾಹ್ನಗ್ ದಾಲ ತಿನ್ರೆ ಚೂರ್ ನೆಟೆ ತೂವೋಡು ಬಿಕಾಸ್ ಮಿಸೆನ್ ಮೌಂಟೇನ್ ಮಿತ್ತುಡು ದಾಲಲ ಇತ್ತು ತಿನ್ರೆ ಅಂಚಾದಿತ್ತೆ ತಿನ್ಪಿನ ಜಾಗಗ್ ಬೈದೆ ಎಂಕುಲು.
ಈ ಮಿಯಾಜಿಮ ಜಾಗಡ್ ರಡ್ಡ್ ಮಸ್ತ್ ಫೇಮಸ್ ಐಟ್ ಒಂಜಿ ಉಂದು ಮೇಪಲ್ ಶೇಪ್ದ ಉಂದೆಕ್ ಮೊಮಿಜಿ ಮಂಜಾ ಅಂದ್ ಪನ್ಪೆರ್ ಉಂದೆತ ಫ್ಯಾಕ್ಟ್ರಿನೇ ಇತ್ತುಂಡು ಮೂಲು ಅಂಚ ಅದು ಮುಲ್ಪನೆ ಟ್ರೈ ಮಲ್ಪುಗ ಪಂದ್ ಬತ್ತ ಉಂದು ಮೊಮಿಜಿ ಶೇಪ್ದ ಒಂಜಿ ಎಲ್ಲಿಯ ಬನ್ನಲಕ ಐತೊಲೆ ಐಸ್ ಕ್ರೀಮ್ ಪಾಡ್ದು ಕೊರ್ಪೆರ್ ನನೊಂಜಿ ಐತೊಲೆ ಚಾಕ್ಲೇಟ್ ಇಜಿಂಡ ಕಸ್ಟರ್ಡ್ ಕ್ರೀಮ್ ಅಂಚಿನ ಉಪ್ಪುಡು ಎಂಕಲೆಗ್ ಅವು ಇಷ್ಟ ಅಂಡ್ ಬೊಕ ನನೊಂಜಿ ಪನೊಡು ಈ ಮಿಯಾಜಿಮಾ ಐಲ್ಯಾಂಡ್ ಆಯಿಸ್ಟರ್ಸ್ ಮಸ್ತ್ ಫೇಮಸ್ ಮುಲ್ಪ ಫ್ರೆಶ್ ತಿಕ್ಕುಂಡ್ಗೆ ಅಂಚ ಅದು ನಮಕ್ ಫ್ರೆಶ್ ಆಯಿಸ್ಟರ್ ಟ್ರೈ ಮಲ್ಪರೇತಂಡ ಮಿಯಾಜಿಮಾ ಐಲ್ಯಾಂಡ್ಗೆ ಬರೋಡು ಐತ ಮಲ್ಲ ಚಿಪ್ಪುದ ಜೊತೆನೆ ದೀದುಪ್ಪೇರು ಅವೇನು ಗ್ರಿಲ್ ಮಲ್ತಲ ಕೊರ್ಪೇರು ಅಂಚನೆ ರಾಲ ಕೊರ್ಪೇರು ಇಜಿಂಡ ಐತ ಟೆಂಪುರಲ ಉಪ್ಪುಂಡು ಅಂಚ ಸುಮಾರಾತ್ ಆಪ್ಷನ್ಸ್ ಉಂಡು ಅಂಚನೆ ಕಾಂಗರಿ ಇಲ್ಲ ಮೂಲು ಸಖತ್ ಫೇಮಸ್ಗೆ ಅಂಚ ಅದು ಎಂಕುಲು ಇಡೆ ಬೈದಿನೆಕ್ ರಡ್ಡುಲ ಟ್ರೈ ಮಲ್ಪುಗ ಪಂದ್ ಡಿಸೈಡ್ ಮಲ್ತದು ಬತ್ತ ಮೂಲ್ ಬತ್ತುಂಟುಲೆ ಫ್ರೆಶ್ ಗ್ರಿಲ್ಡ್ ಆಯಿಸ್ಟರ್ ಬೊಕ್ಕ ಕಾಂಗರೀಲೊಂದು ತಿಂದು ಪುರ ಆದ್ ನೆಕ್ಸ್ಟ್ ಮೂಲೊಂಜಿ ಶ್ರೈನ್ ಉಂಡು ಒಂದು ಟೋರಿಗೇಟ್ದ ಎಕ್ಸಾಕ್ಟ್ ಒಪೋಸಿಟ್ ಉಪ್ಪುನು ಇತ್ಸು ಕುಶಿಮಾ ಶ್ರೈನ್ ಪಂದ್ ಸಖತ್ ಫೇಮಸ್ ಉಂದು ಅಂಚೆನೆ ಮಸ್ತ್ ಮಲ್ಲ ಶ್ರೈನ್ ಉಂದು ಟಿಕೆಟ್ಲ ಉಂಡು ಉಂದೆಕ್ ಎಂಟ್ರಿ ಫೀ ಉಂಡು ಅಂಚ ಅದು ಟಿಕೆಟ್ ಮಲ್ತದು ಎಂಕುಲ್ ಪತ್ತ ಪೊರ್ಲುದ ರೆಡ್ ಶ್ರೈನ್ ಉಂದು ಹೈಟ್ ಐಡಿತ್ತಿನ ಟೈಮ್ಡ್ ಈ ಶ್ರೈನ್ ದಡೆ ಮುಟ್ಟಲ ನೀರ್ ಬರ್ಪುಂಡ್ಗೆ ಜಿಂಕೆ ಒಂಜಿ ಮಿಯಾಜಿಮಡು ಅಲ್ಪ ಪೊಂಡಲ ತುಯ್ಯರ ತಿಕ್ಕೊಂಡು ಅಂಚನೆ ಕೈತಲ್ಡೆ ಪೊರ್ಲುದ ಎಲ್ಲೆಲ್ಯ ದೇವಸ್ಥಾನ ಉಂದೊಂಜಿ ಎಂಕಲೆಗ್ ಮಸ್ತ್ ವಿಚಿತ್ರ ಎನ್ನಡು ಪೋಪಿನ ಸಾದಿದ ತುಂಬ ಇಂಚ ಸ್ಟ್ಯಾಚ್ಯೂಸ್ ಇತ್ತುಂಡು ಎಲ್ಲೆಲ್ಯ ಸ್ಟ್ಯಾಚ್ಯೂ ಐತ ನಡುಟು ನಮ್ಮ ನಡತೊಂದು ಪೋಯರೆ ಮೇ ಬಿ ಇಂಚ ಪೂರ ಉಂಡು ಪಂಡ ಉಂದೇತಾನೆ ಆಯ್ನ ಒಂಜಿ ಸ್ಟೋರಿ ಉಪ್ಪುಂಡು ಅವು ನಮಕ್ ಗೊತ್ತುಜಿ ಬಟ್ ಮುಲ್ಪದ ಜನಕ್ಲೆಗ್ ಪೂರ ನೀಟ್ ಆದ್ ಗೊತ್ತುಂಡು ಐತ ಸ್ಟೋರಿ ಪೂರ ಜಾಗ ಮಾತ್ರ ಬಾರಿ ಶೋಕ್ ಇತ್ತುಂಡು ಖುಷಿ ಆಂಡ್ ಎಂಕಲೆಗ್ ಮೂಲೊಂಜಿ ಹಾಲ್ ಇತ್ತಂಡು ಮೂಲ್ ಸುಮಾರಾತ್ ಎಲ್ಲೆಲ್ಯ ಸುತ್ತ ಸ್ಟ್ಯಾಚ್ಯೂ ಇತ್ತಡು ಒಂದೊಂಜೆಕೆ ಅಕುಲು ಕೈ ಮುಗ್ಗಿ ಒಂದು ಪೋಂದಿತ್ತೇರು ಸೊ ಉಂದೆಟ್ಲ ದಾಲ ಉಪ್ಪು ಅಕುಲು ದಾದನ ಮಂತ್ರಲಕ ಪೂರ ಪನೊಂದಿತ್ತೇರು ನಮಕ್ ಅವು ಗೊತ್ತಾಪುಜಿ ಫೈನಲಿ ಆಂಡ್ ಇಡೀ ಮಿಯಾಜಿಮಾ ಐಲ್ಯಾಂಡ್ ತುಯ್ಯ ಎಂಕುಲು ಬಟ್ ಬಾರಿ ಶೋಕ್ ಇತ್ತಂಡತ ಎಡ್ಡೆ ಹಾಂ ವೆದರ್ಲ ಎಡ್ಡೆ ಇತ್ತಂಡು ಎಂಕುಲು ಇನಿ ಬರ್ಸ ಬರುವಂದೇಂದಿನಿ ವೆದರ್ ಆ್ಯಪ್ಡ್ ಬರ್ಸ ತೋಜ ಒಂದಿತ್ತಂಡು ಬಟ್ ಬರ್ಸ ತಿಕ್ಕಿಜಿ ವೆದರ್ ಶೋಕ್ ಇತ್ತಂಡು ಖುಷಿ ಆಂಡ್ ಆ್ಯಕ್ಚುಲಿ ಎಂಕಲೆ ಹಿರೋಶಿಮಾಡು ಮಾತಾಡ್ದು ಜಾಸ್ತಿ ಒಂದುವೇ ಇಷ್ಟ ಆಯ್ನಿ ಈ ಐಲ್ಯಾಂಡ್ ಸಖತ್ ಎಡ್ಡೆ ಉಂಡು ಕೋಡೆದೆಲ್ಲ ಎಡ್ಡೆ ಇತ್ತಂಡು ಬಟ್ ಐರ್ಲಂತೆ ಜಾಸ್ತಿ ಇಷ್ಟ ಅಂಡು ಈ ಜಾಗ ಎಂಕಲ್ನ ಆ್ಯಕ್ಚುಲಿ ಪ್ಲ್ಯಾನ್ ಇತ್ತೀನಿ ಇತ್ಸು ಕುಶಿಮಾ ಶ್ರೈನ್ಗಂದು ಮಾತ್ರ ಮಿಸೆನ್ ಮೌಂಟೇನ್ದ ಗೊತ್ತಿತ್ತು ಜಿ ಬಟ್ ಅವೇನು ಪ್ಲ್ಯಾನ್ ಮಲ್ತಿನಲ್ಲ ಎಡ್ಡೆ ಅಂಡತೆ ಸಖತ್ ಎಡ್ಡೆ ಇತ್ತಂಡು ಖುಷಿ ಆಂಡ್ ಎಸ್ ನಿಕಲೆಗ್ಲ ಮಾತ ಈ ವಿಡಿಯೋ ಇಷ್ಟ ಆತಂಗೆ ಪಂದೇನುವೆ ಅಂಚೆನ ಲಾಸ್ಟ್ 2 ವಿಡಿಯೋಲ ಅಪ್ಲೋಡ್ ಮಲ್ದೆ ಹಿರೋಶಿಮಾದ ಅವೆಲ್ಲ ಚೆಕ್ ಮಲ್ಪುಲೆ ಇಷ್ಟ ಆಪುಂಡು ನಿಕಲೆಗ್ ಓಕೆ ಗೈಸ್ ಎಂಕುಲಿತ್ತೆ ಪಿದಾಡುನು ಎಂಕಲೆಗ್ ಇನಿಯೇ ಬೈ 6 ಗಂಟೆಗಿತ್ತೆ ಬಸ್ ಉಪ್ಪುನು ಸೊ ಪೋದು ಅಂತೆ ಫ್ರೆಶ್ ಆದು ಒಕ್ಕ ಬಸ್ ಇಟ್ಕೊಳ್ಳೋಡು ಈ ವ್ಲಾಗ್ ಈತೆ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಐ ಹೋಪ್ ನಿಕಲೆ ಮಾತ ಈ ವಿಡಿಯೋ ಇಷ್ಟ ಆತಂದು ಪಂದಿನ್ವೆ ಎನ್ನ ಈ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುನ ಮರೆಪಚ್ಚಿ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್ ಬಾಯ್.